बोलो भारत माता की, बोलो भारत माता की, बोलो भारत माता की. ಪ್ರಥಮವಾದ ಮಾಲಿಂಗೇಶ್ವರ ದೇವರಿಗೆ ವಂದನೆ ಮಲ್ತೊಂದು ಇನಿ ನಮ್ಮ ಜಿಲ್ಲೆಡೆ ಒಂಜಿ ರೀತಿದ ದುಂಬುದ ಸಂದರ್ಭಡು ಈ ಜಿಲ್ಲೆಡೆ ಹೆಣ್ಮಡು ಹೆಣ್ಮ ಕ್ಷೇತ್ರಗಳ ಗೆಲ್ಪಡು ಪನ್ಪಡ ಉದ್ದೇಶಡು ಸಿದ್ದರಾಮಯ್ಯ ಮಲ್ತನ ಈ ಒಂಜಿ ಕಾರ್ಯಡು ನಮ್ಮ ಇಡೀ ಜಿಲ್ಲೆದ ಹಿಂದುಲು ಮಾತ ಒಟ್ಟಾಪಡಂಚಿನ ಒಂಜಿ ಸಂದರ್ಭ ಬತ್ತನೆಂದು ಪಂಡ ಖಂಡಿತ ತಪ್ಪವನ್ನು ಪನ್ಪಡ ಬಗ್ಗೆ ಪಾತ್ರ ಇಚ್ಛೆ ಪಡುವುದಿಲ್ಲ ಬಂದುಲೆ ಇನಿ ನಮ್ಮ ಹಿಂದೂ ಸಮಾಜಡು ಬೇಲೆ ಮಲ್ತದೆ ಹಿಂದೂ ಸಮಾಜಡು ಹಿಂದುಳಿಗೆ ಬಡಾದು ತನ್ನ ಜೀವನೇ ಪ್ರಾಣ ತ್ಯಾಗ ಮಲ್ಪರ ತಯಾರಿತ ತಿರುಚಿನ ಯುವಕರಕ್ಲೇನು ಇನಿ ಗಡಿಪಾರು ಮಲ್ಪಡಂಚಿನ ಒಂಜಿ ದೃಷ್ಟಿಕೋನಗೂ ಇನಿ ಸಿದ್ದರಾಮಯ್ಯ ಬತ್ತಿರದು ಪಂಡ ನೆತ್ತ ಪಿರವುಡುದು ಈ ಜಿಲ್ಲೆದ ಕಾಂಗ್ರೆಸ್ ಸರ್ಕಾರದ ಕಾಂಗ್ರೆಸ್ ಪ್ರತಿನಿಧಿಗಳನ್ನ ಏತ್ ಕೈವಾಡ ಉಂಡು ಪಂಪಡ ಬಗ್ಗೆ ಮಹಾತ್ಯರಿಗೆ ಗೊತ್ತಿದ್ದರಂಚಿನ ವಿಷಯ ನಮ್ಮ ಮಾತ ತಿಳಿದಿಲ್ಲ ಇನಿ ಪುತ್ತೂರು ಕರಿನ ಸರಿಸಾನ ನಮ್ಮ ಪುತ್ತೂರು ಒಬ್ಬೇ ಒಂಜಿ ಸಂದರ್ಭ ಇಲ್ಲ ಭಾರತೀಯ ಜನತಾ ಪಾರ್ಟಿ ಬಿಡುದು ಬೇತೆ ಪಾರ್ಟಿ ಮೂಲ ಅಧಿಕಾರ ಬರಲು ಸಾಧ್ಯ ಐತಿ ನಮ್ಮಲ್ಲ ಇದ ಇತ್ತರೆ ಗಣರಾಜ್ ಭಟ್ರು ಪಡ್ಲೇಕ ನಮ್ಮಲ್ಲ ಇದ ಎಲ್ಲ ವ್ಯತ್ಯಾಸಗಳು ಮೂಲು ಇನಿ ಬೇತೆ ಪಕ್ಷನು ಅಧಿಕಾರ ಕೊಂಡ್ರಂಚಿನ ಮಟ್ಟಕ್ಕೆ ನಮ್ಮ ಮಾತ ಬತ್ತದ ಇನಿ ಸೇರಿದು ತೂವೊಂದುಲ್ಲ ಇನಿ ಅಕಲ್ನ ಆ ಕೈವಾಡೋದಾದ ಇನಿ ನಮ್ಮ ಜಿಲ್ಲೆಡು 35 ಜನ 21 ಜನ ಹಿಂದುಲೇನು ಗಡಿಪಾರು ಮಲ್ಪಡಂಚನೆ ಬೇತೆ ಬೇತೆ ನಮ್ಮದ ಕೇಸು ಪಡೆದ ಮುಖಾಂತರ ನಮ್ಮನ್ನು ಒಂಜಿ ರೀತಿ ಮಾತ ಹಿಂದುಲ್ಲ ಲಕ್ಕೊಡು ಮಾತ ಹಿಂದೂ ಬಾಂಧವ್ಯರು ಪ್ರತಿ ಇಲ್ಲಿ ಇಲ್ಲಲೇ ಈ ಹಿಂದೂ ಧ್ವಜರು ಪಾರಿಸೋಡು ಅಂಚನೆ ಭಾರತೀಯ ಜನತಾ ಪಾರ್ಟಿನ ಬೆಂಬಲಿಸೋಡು ಪಂಪಡ ದೃಷ್ಟಿಕೋನಡು ಒಂಜಿ ಎಟ್ಟೆ ಇಂದು ಆತನ ಪಂಡ ಖಂಡಿತ ತಪ್ಪ ಒಂದು ಇನಿ ಒವ್ವೇ ಗಡಿಪಾರಾವಡು ಒವ್ವೇ ಕೇಸ್ ಆವಡು ಇಂದು ಮಾತ ಮಲ್ಲ ಸಂಗತಿ ಅತ್ತು ದಯಪಂಡ ನಮ್ಮ ತೂವೊಂದುಲ್ಲೋ ಬೇತೆ ಬೇತೆ ನೆಟ್ಟು ಎತ್ತೋ ಜನ ಕೇರ್ನಕ್ಲಿಗ್ಲ ಒವ್ವೇ ಇದ್ದಂತೆ ಇನಿ ರಾಜಾರೋಷಡು ವಿರೋಪಣಂಚಿನಕ್ಲಿಡಿ ನಮ್ಮ ಎತ್ತೋ ಜನ ತುದೋ ಐತೊಟ್ಟುಗು ದಾಲಾ ಒಂಜಿ ತಪ್ಪು ಮಲ್ಪಂದೆ ಹಿಂದೂ ಸಂಘಟನೆ ಮಲ್ತೇರಿ ಪನ್ಪಡ ಒಂಜಿ ತಪ್ಪುಗು ಮಾಡದು ಈ ರೀತಿ ಮಲ್ತೇರ್ಲ ಐತ ಬಗ್ಗೆ ನಮ್ಮ ಖಂಡಿತವಾದಿಲ್ಲ ಏರ್ಲ ಭಯ ಪಡ್ಪಡಂಚಿನ ಒಂಜಿ ವಿಷಯ ಖಂಡಿತ ನೆಟ್ಟು ಇಂಜಿನ ಪನ್ನಿರ್ತರುಳ್ಳೆ ಐಟ್ಲ ಇತ್ತೆ ಗಣರಾಜ್ ಭಟ್ಲು ಪಡ್ಲೇಕ ಗುಲ್ಬರ್ಗ ಕೊಡದು ಮಾಡಿದಿರು ಮುಗ್ಲ ಮನಸ್ಸು ನಿಪ್ಪು ಗುಲ್ಬರ್ಗ ಕೊಡದು ಪಂಡ ಅಲ್ಪ ಸಂಖ್ಯಾತರೇ ಜಾಸ್ತಿ ಮುಗ್ಲೇಡು ಹೂವಾಲ ಒಂಜಿ ರೀತಿಡು ಅಲ್ಪ ಮಡಿತದೆ ಬಂದ್ ಮಲ್ತದೆ ದನ ಎಲ್ಲ ಒಂಜಿ ರೀತಿಡು ಅಕ್ಲೇಡು ಮುಗಿಪುಡಂಚಿನ ಒಂಜಿ ವಿಷಯ ಮಲ್ಪಗ ಪಂಡ ಬಗ್ಗೆ ಮುಗಿಲ್ದ ಒಂಜಿ ಪೂರ್ವಾಲೋಚನೆ ಈ ರೀತಿ ಗುಲ್ಬರ್ಗ ಕೊಡದು ಪಾಡ್ಯಾರ ಆಲೋಚನೆ ಮಲ್ತದೆ ಇಪ್ಪೇರು ಅಣ್ಣ ಬಂದುಲೆ ಭಾರತ ದೇಶ ನಮ್ಮ ತೂವೊಂದಿಲ್ಲ ಇಡೀ ಜಗತ್ತಿನ ತೂವೊಂದಿಲ್ಲ ಇನಿ ಒಂಜಿ ಹಿಂದೂ ರಾಷ್ಟ್ರ ಈ ಜಗತ್ತಿನ ಇತ್ತರಿಂದ ನಾವು ಭಾರತ ದೇಶ ಮಾತ್ರ ಈ ದೇಶದ ಪುಟ್ಟರಂಚಿನ ಪ್ರತಿ ಹಿಂದೂರಲ್ಲ ಆಗಲೇ ಪ್ರತಿಯೊರ್ಲ ತನ್ನ ಒಂಜಿ ರೀತಿ ತನ್ನ ಸಾಮರ್ಥ್ಯ ತೋಜವನಂಚಿನ ವ್ಯಕ್ತಿತ್ವನಾಗ್ಲಿ ಈ ಭಾರತ ದೇಶಡುಳ್ಳರು ಅಂಚಾದ ಇಪ್ಪಳಗ ಬಂದುಲೆ ದುಂಬುದ ದೇಟು ಈ ಗಡಿಪಾರಾವಡೆ ಬೇತೆ ಒವ್ವೇ ಇಪ್ಪಡು ನಮ್ಮ ಹಿಂದುಲು ಮಾತ ಒವ್ವೇ ವೈ ಮನಸ್ಸೆಲ್ಲ ಬಿಡುದು ಐಟ್ಲ ನಮ್ಮ ಒಂಜಾಪನಾಗ್ಲಿ ಕಾಂಗ್ರೆಸ್ ಆಲೋಚನೆ ಮಲ್ಪಡಂಚಿನ ಹಿಂದುಲು ಬಡ್ಚಿ ಭಾರತೀಯ ಜನತಾ ಪಾರ್ಟಿ ಆಲೋಚನೆ ಮಲ್ಪಡಂಚಿ ಹಿಂದುಲು ನಮ್ಮ ಮಾತ ಒಂಜಾದು ದುಂಬುದ ದಿರಟ್ಟು ಏರೇ ಕಷ್ಟ ಬತ್ತಲ್ಲ ಕೇವಲ ಅರುಣ್ ಕುಮಾರ್ ಪುತ್ತಿಲ ಮಾತ್ರ ಕೋಡೆ ಎಂಕ್ಲೆ ಬೆಳ್ಳಿಪಾಡಿ ಇರ್ಬೋದು ನಾಲ್ ಹಿಂದುಲೆಲ್ಲ ಇಲ್ಲಡೆ ಎಂಕ್ಲೆಗೆ ಅಕಲ್ನ ಆ ಹಿಂದುಲ ಇಲ್ಲಡೆ ಪಡಗೆ ಎಂಕ್ಲೆ ಕಣ್ಣೆಟ್ ನೀರು ಬತ್ತನ ಬಂದುಲೆ ಅಕಲ್ನ ಕಷ್ಟ ಅಕಲ್ ಆ ಒಂಜಿ ಇಲ್ಲಿಡು ಬುಕ್ಕೊಂಜಿ ಇಲ್ಲಿ ಮತ್ತೆ ಕಟ್ಟುವಂಚಿನ ಒಂಜಿ ಪರಿಸ್ಥಿತಿ ಜನಕ್ಲೆ ಅಲ್ಪ ತನ್ನ ಇಲ್ಲಿನ ಕಲೆ ಹೊಂದಿರು ಅಂಚಿನ ಪರಿಸ್ಥಿತಿ ಅಕ್ಲೆಗೆ ಪೋತಿ ಎಂಕ್ಲೆ ಕೋಡೆ ಎಂಕ್ಲೆಡ್ ಆಯ್ನಂಚಿನ ಕೈ ಸಾಯನ ಮಲ್ತದು ಅಕಲ ಮಿತ್ತ ಕನಿಕರ ತೋಜಾದ ನಿಕಲ ಬಿರಾವಡ್ದು ಎಂಕ್ಲು ಉಳ್ಳೋದು ಪಂಡ ಪಾತ್ರ ಪಣ್ಣದು ಎಂಕ್ಲು ಬತ್ತ ಅಂಚನೆ ಪ್ರತಿಯೊಂದು ಹಿಂದುಲ್ಲ ಓಲಾಲ ಕಷ್ಟ ನಿಂತಿರ್ನ ಓಲಾಲ ಅಕಲ ಮಿತ್ತಿ ಏರಾಲ ಕೇಸ್ ಮುರ್ನ ಓಲಾಲ ಒಂಜಿ ಅಕಲ ಮಿತ್ತಿ ಏರಾಲ ಒಂಜಿ ಮಲ್ತಿರ್ನ ನಮ್ಮ ಮಾತ ಒಟ್ಟಿಗೆ ಸೇರಿದು ಅಕಲೇನೆ ಅಕಲ್ನ ಕಷ್ಟನು ಹೋಗಲಾಡಿಸಾಕ ನಮ್ಮ ಮಾತ ಒಟ್ಟಿಗೆ ಇಪ್ಪಗ ಪಂಡ ಪಾತ್ರವನ್ನು ಪಣ್ಣೊಂದು
ಅರುಣ್ ಕುಮಾರ್ ಪುತ್ತಿಲ ಇಂಚಿನ ಗಡಿಪಾರಿಗೆ ಮಾತ್ರ ದಾಲ ಪೊಡಿ ಅವ್ರತ್ತು 6 ಇಂಚಿನ ಗಡಿಪಾರ ಅವಡು ಎಂಚಿನ ಅವಡು ಯಾರ ಎದುರಿಸೋದೇ ಪಂಪಣ ಒಂಜಿ ತಾಕತ್ತದ ಒಂಜಿ ಯುವ ನಾಯಕಿ ನಮ್ಮದು ಮೂಲ ಬಂಡ ಖಂಡಿತ ತಪ್ಪ ಅಂದು ಆದ್ರೆ ನಮ್ಮ ಮಾತೆರಲಾರನ್ನು ಬೆಂಬಲಿಸೋಡು ಅಂಚನೆ ಹಿರಿಯರಾಗಿನ ಪ್ರಭಾಕರ್ ಭಟ್ರ ನಮಿತಿ ಕೇಸ್ ಮಾಡಿದ್ರು 8 ವರ್ಷ ಕಳತ್ತನಾರು ಇನಿ ಹಿಂದೂ ಸಮಾಜೋಡು ಏನೇನು ಬೇಲೆ ಮಲ್ತೊಂದುಲ್ಲಾರ ಅಕ್ಲೇನು ಒಂದು ರೀತಿ ಮೂಲೆ ಸೇರ್ಸಣ್ಣ ಅಕ್ಲೆ ಪೋಡ್ತಿದ್ದು ಕುಳ್ಳಣ್ಣ ಬೇತೇರ್ಲ ಯುವಕಿಯರು ದುಂಬು ಬರೆಯರು ಅಕ್ಲ ಯುವಕಿಯರ ಇಲ್ಲದಾಗ್ಲಿ ನೆಕ್ಕ ಆಸ್ಪದ ಕೊರೆಯರು ಪಡ್ಬಿಡ ಉದ್ದೇಶಡು ಅಕ್ಲ ಮಿತ್ತಿ ಇಂಚಿನ ಕೇಸಿನ ಪಾಡ್ಯಾರ ತಯಾರಾದುಲ್ಲರು ಬಂದುಲೆ ಅಣ್ಣ ಯಾನ್ ಪಂಪೆ ಇಂಚಿನ ಇತ್ತ 35 ಜನ ನನಾತ್ 1000 ಜನ ಕೇಸು ಬರಬೇಡ ದುಂಬ ಬರಪಡಾಗ್ಲಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಲೇ ಉಳ್ಳೇರು ಪಂಡಿಯರು ತಯಾರುಳ್ಳೆ ಬಂದುಲೆ ಅಂಚಾದು ನನಾತ್ ಪ್ರತಿ ಒಂಜಿ ಹೂವೇ ಒಂಜಿ ಸಮಸ್ಯೆ ಬರಡೆ ಹೂವೇ ಒಂಜಿಂದು ಬರಡೆ ನಮ್ಮ ಮಾತ ಒಟ್ಟಿಗಾದಿತ್ತದು ಆ ಹಿಂದೂ ಸಮಾಜದ ಬುಳೆಪ್ಪಗ ಹಿಂದೂ ಸಮಾಜದ ಸಂಪ್ರದಾಯದ ಒಟ್ಟಿಗೆ ಹಿಂದೂ ಸಮಾಜವನ್ನು ಗಟ್ಟಿ ಬರ್ತದೆ ದುಂಬದ ದಿನಟ್ಟು ನಮ್ಮ ಈ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಹೂವೇ ಸಂದರ್ಭಡ್ಲ ಬಲಿಷ್ಠಾಪನೆ ಬುಡಂದಿರಕ ಮಲ್ತದೆ ನಿಖಿಲ್ ಮಾತೊಂಜಿ ಕೈ ಜೋಡಿಸಲೇ ಪಂಡ ಪಾತ್ರವನ್ನು ಪಂಡೊಂದು ಎಂಕ ಅವಕಾಶ ಕೊರಂಚಿನ ನಿಖಿಲೆ ಮಾತರೆಗಳ ಹೊಂದಿಸದೆ ಎನ್ನ ಪಾತ್ರ ಉಂಟವೆ ಜೈ ಹಿಂದ್ ಜೈ ಕರ್ನಾಟಕ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ವಾವ್ ವಾವ್ ವಾವ್, ಎಂಥ ವೆರೈಟಿ, ಎಷ್ಟು ಬ್ಯೂಟಿಫುಲ್ ಆಗಿದೆ ಡಿಸೈನ್ಸ್. ಸದಾ ಸಂತೋಷಕ್ಕಾಗಿ ಬನ್ನಿ ಉಳಿಯಕ್ಕೆ.